ಹಾಯ್ ವೆಲ್ಕಮ್ ಟು bkcreation ಯೂಟ್ಯೂಬ್ ಚಾನಲ್. ಇನ್ನಿಯಂಕ್ಲೊಂಜಿ ರೀಲ್ಸ್ ಶೂಟ್ ಮಲ್ಪೆರ ಪೋವೊಂದುಲ್ಲ. ನಮ್ಮ ಕಾರ್ತಿಕ್ ಮಿಸ್ಟರ್ DSLR ನಂಜಿ ರೀಲ್ಸ್ ಶೂಟ್ ಮಾಡ್ಬೋದು. 5 ವಾರದ ಇಂಚೆ ಬರೋದಿಲ್ಲೇರು ಅಂಚೆ ಭಾರಿ ಸೆಟಪ್ ಮಲ್ದಿರು ತೂಕ ಇಂಚ ಮಾತು ಆಪಡೋದು ಆರ್ಟಿಸ್ಟ್ ರೆಡಿ ಆತಿರ್ಬೋದು ಕುಪ್ಪಿ ಮಾತೊಂದು ಅಂಚ ಬೇರೊಂದು ರೀಲ್ಸ್ ಒಂಜಿ ಸಿನಿಮ್ಯಾಟಿಕ್ ಅದು ಶೂಟ್ ಮಲ್ಪಡೋದು ಇಂಕಲ ಪ್ಲ್ಯಾನ್. ಬಟ್ ಗೊತ್ತಿಜ್ಜೆ ಇಂಚ ಬರ್ಪುಂಡು ಔಟ್ಪುಟ್ ತೂಕ ಇಂಚ ಮಾತ ಬರ್ಪುಂಡು. ಒಟ್ಟಿಗೆ ನಮ್ಮ ಧನು kodde ಒಲ್ಲೇರಿ ಅರ್ಲ ನಮ್ಮ ಚಾರ್ಕೋಲ್ ಮಾತ ಪಾತೊಂದು ಬರೋಂದುಲ್ಲೇರಿ. ಇಂಚ ತೂಕ ಎಂಚ ಶೂಟ್ ಮಲ್ಪುನು ಎಂಚಿನ ಪ್ಲ್ಯಾನ್ ಬಂದು ಇತ್ತೊಂಜಿ ಕಾಡದವಲ ಈ ಪೋಡು ಬಂಡದೊಂಜಿ ಆಲೋಚನೆ ಮಲ್ತೊಂದುಲ್ಲ. ಬಟ್ ಕಾಡಿಗೆ ಸಾದಿದಿಕ್ಕೆ ಒಂದಿಚ್ಚಿ ಮುಲ್ಲೆ ಪೋಪಂಡ పోపిసి ಮೇಲೆ పొగ్గు కదా ಮೇಲೆ పొగ్గునా ಅವಲೆ పొగ్గు ಬಲ್ಲಡೆ ಸಾದಿಜ್ಜಿ ನಾ ಸಾದಿ ಮಲ್ತೊಂದು ಬೋಡು ಐಕೆ ಬನ್ನಿ ಕತ್ತಿ ಪಾತವಲ್ಲ ಕರ್ತೊಂದು ಅಲ್ಲ ಗೊತ್ತಿರ್ತೇನೆ ಅದ ಅದೇ ಪೋದು ತೂದಲಾಗೆ ಅಲ್ಪ ಪ್ಲೇಸ್ ಉಂಡ ಶೂಟಿಂಗ್ ಬಂಡ ಅಂಚನೆ ಪೋಡು ಬೊಕ್ಕಂಜಿನ ಒಗೇರಿ ನಿನ್ನ ಅಜ್ಜ ಬರ್ಪೇನ ಕೂಡ ಆ್ಯಕ್ಟಿಂಗ್ ಇದೆ ಒಂಜಿ ರೀಲ್ಸ್ ಶೂಟ್ ಆಗ್ತಿದ್ದಿ ಮಾರೆ ಹಾಲಿವುಡ್ ಉಡ್ಲಿ ಓಲ್ಯಾ ಬಾರಿ ಒಂಜಿ ಅಡ್ವೆಂಚರ್ ಅಬೋ ಚೂರು ಬಿರೋಡಲ್ಲ ಅಡ್ವೆಂಚರ್ ಎಂಕಲ್ಲ ಕಾಡದಲ್ಲ ಇಡಿ ನಲುಪ್ಪನ್ನತ ಮಾರಸ ಒಂಜಿ ರೀಲ್ಸ್ಗೆ ಎಂಕಲ್ ಮುಲ್ಲ ಕರೋಚ ಅದೇ ಕಾಡದಲ್ಲ ಇದು ಲೊಕೇಶನ್ ಬೋರ್ಡ್ ಪಂಡದೆ ಎಂಕಲ್ನ ಪ್ಲ್ಯಾನ್ ಬರ್ಸಾರ್ಪಣ ಅಂದ ಮೆಹಡ್ ಎತ್ತಿನಾಗ ಸೂಪರ್ ಆಲ್ಮೋಸ್ಟ್ ಎಂಕ್ಲೆಗೆ ಬೋಡಪ್ಪನ ಲೊಕೇಶನ್ ತಿಕ್ಕೋನುಂಡು ಕಾಡ್ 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 ಯಸ್ ಕಮಾನ್ ಯಸ್ ಇಂಚಿನ ಲೊಕೇಶನ್ ಎಂಕ್ಲೆಗೆ ಬೋಡಿತೀನಿ ಈ ಲೊಕೇಶನ್ ತಿಕ್ಕೊಂಡು ನನ್ನ ಶೂಟ್ ಪ್ಲ್ಯಾನ್ ಪಂಡ್ರು ಆರ್ಟಿಸ್ಟ್ ಆದ ನಿಕ್ಕೆ ಎಂತ ತೋಜಂಗಂಡು ಅಂಚವರ ಗೇನ್ರಲ್ಲಿ ಪಾನಿಯ ಔಟ್ಪುಟ್ ಎಂಚ ಬರೋಡು ನಂದು ಒಂಜಿ ಎಕ್ಸ್ಪೆಕ್ಟ್ ಮಂತೊಂದಲ್ಲ ಯಾರು ಈತ ಮಾತು ಎಕ್ಸ್ಪೆಕ್ಟ್ ಮಂತದ್ದು ಇಜ್ಜಂಡಿ ಅಡ್ಡ ದಡಿಕ್ಲು ಆತು ಮಂತದ್ದು ಇಲ್ಲಿ ನಮಗಂಜ ಓ ಮಲ್ತನ ಚೂರು ಒಂಜಿ ಎಡ್ಡೆ ಮಲ್ತ ಮಲ್ಪಗಂದು ನಮ್ಮ ಒಂಜಿ ಪ್ಲ್ಯಾನ್ ಅಂಚ ಕಾನ್ಸೆಪ್ಟ್ ನಲ್ಲ ತಿಕ್ಕಿಜಿದ ಅದ ಬಟ್ ತೂಕ ಒಂಜಿ ಒಂದು ಕಂಟಿನ್ಯೂ ಶೂಟ್ ಆನಾಗ ನಮಗೆ ಒಂಜಿ ಕಾನ್ಸೆಪ್ಟ್ ತಿಕ್ಕು ಚಾರ್ಕೋಲ್ ಮೂಲ ಗೊಮ್ಮಲ ಒಂದುಂಡು ಗುಲ್ಲು ಕಲ್ಲುಂಡು ನಾರ್ಮಲ್ ಬಂದ್ಬಿಡ ವಿಷಯನೇ ಇಜ್ಜೆ ಹಂಗಲ್ಲ ಹಿಂಗೆ ಹೂವೆ ಗ್ಲಾಸ್ ಇಲ್ಲ ಅದು ಇದು ಸಿಗರೇಟ್ ಇಲ್ಲ ಹೋಯ್ತಂದು ಮುಂಡುಲ್ಲ ఉండదు రెడీ రెడీ మేకప్ ఆడదు మళ్ళక మేకప్ అన్ను పూజుని పూజంతే నీరు కానతన్న ಹೋಯ್ತು ಬಾಟ್ಲು ಕಣ ಇದು ಆರ್ಟಿಸ್ಟ್ನ ಮೇಕ್ ಓವರ್ ಸಿಂಪಲ್ ಆಗಿ ಮೇಕ್ ಓವರ್ ಮೇಕ್ ಓವರ್ ಮಲ್ಪ ಬಾರಿ ಸಿಂಪಲ್ ಮೇಕ್ ಓವರ್ ಐಕಲ್ಲ ಅಂತದಾಲೆಚ್ಚಿ ಸ್ವಾಹಾ ಬೆಗಾರ್ ಬರೋಡು ಬೇಗಾರ ಅವು ಬೇಗಾರ ಅಂದೆಂಡು ಮುಳಿತೆ ಮುಲ್ಪಾರ್ದು ಆಡೆ ಮುಟ್ಟ ಪುರೆಯಲ್ಲಿ ಅಪ್ಪಾಗ ಈ ಬೂರ ಒಂದು ಲಕ್ಕ ಒಂದು ಬತ್ತಲಾಗ ತೋಜು ಅಂಚಾವಡು ಮಣ್ಣು ಬೂರ ನೀರು ಯಾವ ಜಾಸ್ತಿ ಪಾತ್ರ
ಎಡ್ಡೆ ಮಣ್ಣು ಇತ್ತು ಅವು ಕಪ್ಪದ ಎಡ್ಡೆ ಮಣ್ಣು ಅವು ಬ್ರೌನ್ ಎಡ್ಡೆ ಉಂಟು ಇಲ್ಲ ಗ್ಯಾಸ್ ಮೈಪಂ ಕೊಲ್ಲಗೆ ಚೂರು ದೇ ಮೋದಕ್ಕೆ ನೀರು ಪಡ ಒಂದಕ್ಕೆ ರವಿಲೇಬೋದು ಓ ಮೇಕಪ್ ತಲೆ ಹೆಂಗಲ್ಲ ಮಣ್ಣಡೆ ಮೇಕಪ್ ಓ ಲಂಚಿನೊಂಜಿ ಕ್ರಮಣೇ ಇಚ್ಚಂಡು ನೆತ್ತೇಳಿ ನೆತ್ತಿನ ಮನ್ಪಗಂತು ಕುಂಕುಮ ಕಣ ಈಗಿನ ಕಲ್ಲಡು ಕಲ್ಲಡು ಉರ್ದು ಗಮನ ದಾದ ಮನ್ಪೇರ ಮಾರಿ ನಿತ್ಯ ಸಾವು ಆರ್ಮಿದೆ ಆರ್ಮಿದೆ ಲೆಕ್ಕ ಹಾಂ ಬೋಡು ಕಂಚಿನ ಅನ್ಕೊಂತ ನಾನು ಫುಲ್ ರಗಡ್ ಲುಕ್ ಅಣ್ಣ ಅದು ಕಾಮಿಡಿ ಲುಕ್ ಅತ್ತು ಆಂಟೆ ಏನು ಮನೆ ತುಗ ಅವ್ನು ತುಂತವಲೆ ತೋಲ ಮಿತ್ತೋಲ ರೈಟ್ ಲೆಫ್ಟ್ ತೋಲ ಲೆಫ್ಟ್ ತೋಲ ಮಿತ್ತೋಲ ಗುಡ್ಡೆ ಐಟ್ ಹತ್ತು ಮೇ ನೆಟ್ಟೆ ಮೇ ಅಲ್ಲ ಆಮೇಲೆ ಸಾದಿ ಪಡಿ ಹೇಗೆ ಗೊತ್ತುಂಡು ಒಂಜಿ ಗುಬ್ಬಿ ದೆಪ್ಪ ಒಂದು ಇನ್ಸರ್ಟ್ ಮಂದ ಆಯ್ತು ಅಂದುವ ಬರ್ತಿ ಗುಬ್ಬಿ ಬರ ದೆಪ್ಪಿ ಅಂಚಿ ಅನ್ಪಡ್ ರೆಡಿ ಬಡಿ ಅವಕ್ಕ ಇಂಚಿನ ಲೋಕಲ್ ಲೆಕ್ಕ ಅದೇ ಚೂರು ಡಿಫ್ರೆಂಟ್ ಆತೋ ಜಾಗ ಮಣ್ಣಡಿ ಕೆರೆ ಮಣ್ಣಡಿಗೆ ಅವು ಮಂದೊಲಿತ್ತು ಸುರುಕುಲು ಆಗ್ಬಿಡ್ಪುಣ ಸುರುಕುಲು ಫಸ್ಟ್ ಒಂದು ಔಟ್ಪುಟ್ ಹತ್ತು ಸುರುಕುಲು ಆಗ್ಬಿಡ್ತು ಫಸ್ಟ್ ಔಟ್ಪುಟ್ ಬಿಡ್ದಾನು ಬಕ್ಕ ಬಿ ಟಿ ಎಸ್ ಹಾಕ್ಲೆ ಕೊಸಿ ಅವನು ಇಂಚ ಮಲ್ದಿರ ತೂಕನೆ ಏನಂತ ತೀಯ ರೆಡ್ ರಗಡ್ ಲುಕ್ಕೋರು ಹಿಂಗಿನಂದು ಮಚ್ಚಿ ಅಟ್ಟಂಪ್ಲೆ ಮಾರೆ ಹಿಡಿದು ಫುಲ್ ಕೇಸರೆ ಬಾರ್ದು ಅಂಚ ಆದಿ ಮೋನೆ ಗ್ಯಾಪ್ ಮೋನೆ ತೋಜ ಹತ್ತು ಫುಲ್ ಬಾಡಿ ಇತರ ಬ್ಲಡ್ ಬರು ಚನ್ನ ಚೂರು ಈತ ಬ್ಲಡ್ ಹೊರಡು ಒಂಜಿ ಬಾಡಿ ಇಂಚ ಸಿಗರೇಟ್ ಬೀಡಿ ಆತೋಡು ಬೀಡಿ ಬೀಡಿಯಾ ಬೀಡಿ ಉಂಡಾ ಉಂಡತ ಪದಾರ್ಣ ಅಣ್ಣ ಬತ್ತಾಂಡಿ ಅಣ್ಣ ಒಂದು ಜಲ್ಪನ್ ಪೋಲ್ಯ ಬೀಡಿ ವಾತ ಮಾರಲ್ಯ ಸಿಗರೇಟ್ ಆಗಿಯ ಇಜಿನ ಸಿಗರೇಟ್ ಹೊಡ್ಚಿ ಬೀಡಿ ವಾತ ಮಾರಲ್ಯ ಬೀಡಿಯಾ ಸೀಡಿ ಹತ್ತಿ ಪೋದು ಬತ್ತಿ ഞാൻ പോയാരാ പൂജി എന്ന അവസ്ഥ പോതാ പോതാ ಮೇಲಾನೆ ಹೋಯ್ತು ಮೂಲಿದ್ದ ಎರಡಲ್ಗೇನೆ ಅವಳಿಕೇನು 5 ನಿಮಿಷ ಬಿಡ್ತು 5 ನಿಮಿಷ ಬಿಡ್ತು ಬರ ಬೀಡಿ ಮಾತಾಡ ಬೀಡಿ ಬೇದ ದಾದ ಮಾತ ಬೋರ್ಡ್ ಪಾಣ ಬಸ್ ಬೀಡಿ ಆತಿ ಬಗದಲ್ಲ ಒಂಜಿ ನೀರೇತ ನೀರೊಂಜಿ ಫುಲ್ ದೇತ ಅಲ್ಲ ನೀರು ಇತ್ತಿಂದ ರಲ್ಲಿ ಯಾ ಐಕೋಡ ಮಜ್ಜಿ ದಿಕ್ಕನ ಮಜ್ಜಿ ಮಜ್ಜಿ ದಿಕ್ಕಂಡು ತೆಕ್ಕ ನಾನು ಈಗ ಗಾಲಿ ದಿಕ್ಕನ ಮರ ಇನ್ನೊಂಚೂರು ಗಾಲಿ ಬಡಿ ಇನ್ನೊಂದು ಹೊತ್ತಿಗೆ ಶೂಟ್ ಅಂತ ಅವನು ಯಾನು ಪೂಜೆ ಇಂದ ಒಂದು ಒಂದು ಎಂಕಲ್ ನಂಜಿ ತಿರ್ಗಾವ್ ಇಂಚು ಪ್ರತೀಕ್ ಬಾಯ್ ಬೈದೆ ಬೇಲೆಗೆ ಹೋದು ಅರ್ಧ ಬತ್ತೆ ಬಂಕ ಅಂತದು ಸ್ಪಿರಿಟ್ ನೀನು ನೀರು ಬತ್ತವಲ್ಲ ಮುತ್ತು ಚೂರಾಣ ಅಲ್ತು ಪೋಡ ಅಂತ ಹೋಗ್ತೀನಿ ತಗ ಇಂದೊಂದು ಬ್ಲಡ್ ಇಂದೊಂದು ತಗನಿಗೆ ಆರ್ಟಿಸ್ಟ್ ಆಲ್ಮೋಸ್ಟ್ ರೆಡಿ ಆಯ್ರಿ ಯವ ಅಲ್ಲು ಅರ್ಜುನ್ಯ ಪುಷ್ಪದ ಅಲ್ಲು ಅರ್ಜುನ್ ಲೆಕ್ಕ ಆಯೆ ಮಾರಿತ್ತೆ ಅದ ಪೂಜಾಲ್ ಬ್ರ ಮುಟ್ಟೊಚ್ಚು ನಾಯಿ ಉಂಟು ಸೋಲ್ಜರ್ ವಿಚಾರ ಅಂತ ರಗಡ್ ಲುಕ್ ಕೊರಿಯಾ ತಿಳಿಪೊಡ್ಚೆ ಸ್ಮೈಲ್ ಮತ್ತೆ ಅವ ನಿಕ್ಲೆ ಆಕ್ಷನ್ ಬಂದಾಗ ಮಾತ್ರ ಕ್ಯಾಮರಾ ಗಿಯರ್ ನ ಜಾಗೆ ಉರಿ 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 ದೆಪ್ಪು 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 ಇವತ್ತಿನ ಗಾಯತಿಲ್ಲ ಓಡಿಯಾ ಕಿಂಬಲ್ ದಕ್ಕೆ ಮಾರೆ ಉರಿ ಬಾಯ್ಡಿಲ್ಲ ಪೋಸ್ಟರ್ ಕತ್ತಿ ಮಾತ್ರ ಎಡ್ಡ ದಿಗಿದಿಲ್ಲ ಲಾಟ್ ಬೊಟ್ಟ ಉಂಟಲ್ಲ ಲಾಸ್ಟಿಗೆ ಅವೇ ಬಣ್ಣದ ಒಂಜ ಒಂದು ಫೋನಾಗೆ ಡೆಡ್ ಆಗ್ಬಿಡೋದು ಹೊಸತಲೆ ಕೈ ಅಲ್ಲ ಜಬಾರತ್ತೆ ಅಂಜನೆ ಬೋಡ್ ನಂಗೆ ಕತಿಗೆ ಎಂಡ ಅಂಜಿ ಪೋಯ್ದ್ರೊಟ್ಟಿ ಇವಾಗ ಬಂಗೊಂಡು ಎಂಡ ಈ ಚಂಡಿ ಓಡೆಲ್ಲ
ಅಂದಿ ತೆಂಗಿನ ಬಂಡ ಸಾಧಾರಣ ನೆತ್ತ ಒಯ್ಟ್ ಪಂಜಿಡಿ ಪೊರ್ಡ ಆತನ ಪೊರಡದ ಆತನಿ ಒಂದು ತಪ್ಪಣ್ಣ ಆತು ಬೆಚ್ಚೊಣ್ಣು ಕಿತ್ತೆ ಪಂಜಿದ ಮಿತ್ತು ನನ್ನ ಪಂಜಿನ ಬುಡಾಯ ನನ್ನ ಮನೆಯುಂಡು ಯವ್ವಾ ಅದೇ ಆಯ್ತು ಲಿಪ್ಪಿ ಗೊತ್ತು ಜೌಟ್ ಹೆಚ್ಚ ಪಂಜದ ಮಿತ್ತು ಕ್ರಶ್ ಅತ್ಯ ನಂದಿಯ ಎಕ್ಸ್ಪ್ರೆಸ್ ದಾಲೆ ಮೇಕಿಂಗ್ ಇನ್ನೊಮ್ಮೆ ಬರ್ತದೆ ಬೆಚ್ಚೊಂದು ನಿತ್ಯ ಒಂಜಿತಿ ಆತನೇ ಹತ್ರ ಮಾತಲ್ಲ ಆಪುನಂತು ನಮಸ್ಕಾರ ಅಂತ ನಾಳ ಮುಟ್ಟಿಯದಜ್ಜಿ ನನ್ನ ಮೇಕಪ್ ಮ್ಯಾನ್ನ ಸೊತ್ತುನು ಕಿರುಮುನ್ನ ಮುಂಚೆನೆ ಅದು ಆರ್ಟಿಸ್ಟ್ ಈಸಿನೇ ನೀನು ಈಗ ಅವನ ದೆರ್ಪು ಹಾಂ ಝೋಂಬಿ ಅನ್ಕೊಳ್ಳಿ ಝೋಂಬಿ 2 ಝೋಂಬಿ 3 ಝೋಂಬಿ ಅತ್ತೆ ಎಂಕಲ್ಲ ತೋಲೆ ಸಿಂಪಲ್ ಬ್ಲಡ್ ಎಂಕಲ್ಲ ಕುಂಕುಮ ಮಾಡ್ತಾರೆ ಈಗ ಪೂರ ಕುಡುಪು ಹೊಡ್ಚಿ ಮಾರ ಪೂರ ಕಿಲಿಕಿಲಿ ಅವ ಅಂಚನೆ ವರ್ಜಿನ್ ಆಗ್ಲೇ ಗಂಜಿ ವರ್ಜಿನ್ ಆಗ್ಲೇ ಕಿಲಿಕಿಲಿ ವರ್ಜಿನ ಎಪ್ಪೆ ವರ್ಜಿನ್ ಪ್ಯೂರ್ ತಗ ಮೋಸನ್ ರೇಂಜ್ ತಿರ್ಗ ಅಲ್ಲ ಕೈ ಆಡ್ನ ಕಣ್ಣು ಕೊಟ್ಟೆ ಕಣ್ಣು ತೋಡೆ ಅಂತ ದಾಯ್ತಾಯಿನಿ ನಮ್ಮನೆ ವರಂಕದಿನ ಓಡಿ ಹೊಡ್ಚಿ ಅವು ಈ ಪೊರೆಲ್ನಾಗ ಮತ್ತು ಅಂಚ ಆತನೆ ಪುರ್ಡುದು ವರಂಕದ ನೀವು ಪಂಚಿ ಮೂಜಿ ಕಲೆ ಪೂಜಾ ಒಗ್ಗುರು ಮಂಡ ಅಂಚ ಎಸ್ಟಿಮೇಟ್ ತೀತಿ ವರಂಕನೆ ಎತ್ತವು ಅದು ಕುಜಾಲ ಮಿತ್ತದೆ ಈಗ ಓಲು ಇತ್ತೀಜ ಓಲ್ ಮೇತಿ ಇತ್ತ ತಿರ್ತು ಹೋತುಂಡವು ಕಿರ್ತು ಮಾಡು ಪಡವು ನಿಕ್ಕು ಏನು ಮಾತಾಡ ಕಿರ್ತು ಪುಳ್ಳಿ ಎಂಡ ಉಂಡು ಬೋಡ ಪರಂಕಣ ಬೋಡ ನೀರು ಬಾರ್ದು ಜೋ ಅಂತ್ಯ ಯಮಸರ ಅನ್ಕೊಡ್ಸಿ ನಾಲಿಡು ಜಪ್ಪೋಡ ಎಕ್ಸ್ಪೆಕ್ಟೇಷನ್ ಬರ್ಪುನು ಅಂತ ಲಿಪ್ಸಿರ್ದು ಜಪ್ಪು ನಂಜಿ ನಕ್ಕದು ನೆತ್ತಲ ಅವು ಬೊಕ್ಕ ಬೊಕ್ಕ ಕನ್ನದ ಶಾರ್ಟ್ ಅವು ಬೊಕ್ಕ ದೆಪ್ಪುಗ ಅಂದ ಈ ನಾನು ಅಂಚಿಂಚಿ ಇಂದೊಂದು ಬೆರಲ್ಲಿ ಮನಿ ಪನ ಉಂಟೋಡು ದಪ್ಪಡಂಜಿಪ್ಪ ಜಪ್ಪನ ಅವು ಬೊಕ್ಕ ಅಂತ ಲಾಸ್ಟ್ ಅವು ಪೂರ ಝೂಮ್ ಹಾಕಣಾಗ ಮಂತದೆ ಪಟ ಪಟ ಸೂಟೆ ಇತ್ತೆ ಜಾಪುಣಿ ಪುಳಿ ಪಗ್ಗಾವಡಿ ಪಂಜಿ ಇಂಚು ಬತ್ತನದ ಲುಕ್ಕು ರಗಡಿ ರಗಡ್ ಲುಕ್ಕು ಮಾರ ತಗ ತೆಲಿಪಾಡ್ತೀನಿ ಒಂದೊಂದು ಲೋಕಾಲ ತಿರ್ತದ ನನ್ನೊಂದು ಮಾರ್ಕೆಟ್ ಸೂಪರ್ ನನ್ನ ಮುಲ್ಪಡ್ದ ಮಟ್ಟ ಪುರೇ ಪಲ್ಪಡ್ದ ಮೇಕಪ್ ಬ್ಯಾನ್ ಮಾತ ಕೊನತ್ತದ ಹೆಂಗೆ ಕನತದಲ್ಲ ಗಡ್ಡ ಸ್ಟ್ರೈಟಿಂಗ್ ಆಪುಂಡು ಓಕೆ ಮಣ್ಣು ಉಟ್ಟಾದು ರೆಡಿ ಬೊಕ್ಕ ಸಪ್ಪುರೇಟ್ ಪಿರಾವಡಿ ದೆಪ್ಪುನ ಬಲ್ದಾನ ಇಂಜೆ ತೋದಾನ ಬೊಕ್ಕ ಪಿರಾವಡಿ ಇಂಜೆ ಡೀಟು ಅಂಚ ಮಿಂಗ್ ಅನ್ಕೊಳ್ಳೋದ ಅಂದ ಅವು ಬಡ ಇತ್ತ ಹೈಡ್ ಬಂತು ನಿಕೊಳ್ತ ಆಗ ನಾನು ಪಿಂಕ್ ಪರಿ ದುಂಬೆ ಪಾರಿದ್ದೀನಿ ಬಲ ಫುಲ್ ಆಮನ ಬಗ್ಗೆ ರಾಮನ ಕಟ್ಟಿದ್ದ ಎತ್ತೋನು ಓಜ್ಜಿ ನಿಕ್ಕ ಬಂಗ ಕುಲ್ಲೇರ ನಿಕ್ಕ ಬಂಗ ಅವು ಬರ ಸಾಗು ಜತ ಆಕ್ಷನ್ ಇಂದ ಮಾತಲ್ಲಿ ಎಪ್ಪೊಡ್ಚಿಯ ಸಾವು ಈ ಪೋಸ್ ಇರ್ತು ಪೋ ಹಣ ನಿನ್ನ ಬೇಲೆ ಆಕ್ಟಿಂಗ್ ಬಂದು ರೆಡಿ ಆಕ್ಷನ್ ಬಡ ರೆಡಿ ಆಕ್ಷನ್ తెలిపారు అత బరోడు నల్ల బత్ ఫుల్ తూవడించాయి ఎట్టు పోతాడా పవర్ అడుగు అవు పూర అవు పూర షూట్ వండి ఒక షూట్ లాక్ పడుతుంది ಹೋಗಿ ಪಾಡ್ಗಂತು ಪಾಡ್ ರೆಂಡು ಅಂತು ಸೆಟ್ ಅಂತ ಸೆಟ್ ಆವಡಿತೆ ಮಾನಿಟರ್ ರಾವಲ್ಲ ಬುಗ್ಗೆ ಬತ್ತೆ ಒಕ್ಕ ಟೇಕ್ ಓಕೆ ಆವಡು ಗಾಡಿ ಬುಗ್ಗೆ ಆಡಿದ್ರೆ ಅಂಚಿನ ಎಸ್ಲಾಗ ಎಕ್ಸ್ಪ್ರೆಷನ್ ಎಡ್ಡೆನ್ ಓಕೆ ರೆಡಿ ಹೊರಗೆ ಡಂಪು ರೆಡಿ
ಆ್ಯಕ್ಷನ್ ಅಂದಂಚ ಯಾವ ಮಾತು ಎಕ್ಸ್ಪ್ರೆಷನ್ ಯಾ ಬನ್ಪೆ ಎಡ್ಡೆ ಯಾ ಬನ್ಪೆ ಎಡ್ಡೆ ಐಜಿಂದ ಯಾ ಬನ್ಪೆ ಈ ತೋಚಿ ಯಾ ಬನ್ಪೆ ಆಕ್ಟರ್ ವೇಲ ಅಂತ ಇನ್ನೇ ಬೇಲೆ ಮಾತ್ರ ಮಲ್ಪು ರೆಡಿ ಒಂಜಿ ರೋಲಿಂಗ್ ರೆಡಿ ಆ್ಯಕ್ಷನ್ ಓಕೆ ಚೂರು ಸ್ಪೀಡ್ ಅಂಡ್ ರೆಡಿ ಒನ್ ಮೋರ್ ರೆಡಿ ಪಂಜುಳ್ಳಣ ಪಂಜುಂಡ ಅಂತ ತೋന്നുಲ್ಲ ಅದಂಚದ ಆ್ಯಕ್ಷನ್ ಅಂಚನೆ ಎಡ್ಡೆ ಆತನು ಅಲ್ಲ ಚೂರು ಅಪ್ಪು ಬರಡು ಎಂಚಿ ಸಾವು ಗಾಡಿ ಗಾಡಿ ಲಾಸ್ಟ್ ಫಸ್ಟ್ ಶಾಟ್ ತೂಪೆ ಫಸ್ಟ್ ಶಾಟ್ ಇಜ್ಜೋ ಇಂದೇಜಿ ರೆಕಾರ್ಡ್ ಗೊತ್ತಿ ಬಂದಿದ್ದಕ್ಕ ಬಕ್ಕ ಅನ್ಕೊಂಡ ಅಂತನಾ ಆತ ಒಂದು ತೂಪೆ ಎಷ್ಟು ಶೋರ್ಟ್ ಆಪ್ಸಿ ಒಂದು ಬಣ್ಣ ಅದು ಈಜಿ ರೆಡಿ ಚೂರು ಸ್ಪೀಡ್ ಅಂಡ್ ರೆಡಿ ಒನ್ ಮೋರ್ ಹಾಂ ಅವು ರೆಡಿ ಅಡ್ಡೆ ಲುಕ್ಕೋರು ರಗಡ್ ಲುಕ್ಕು ಓಕೆ ಶಾಂತಿ ಆತ ಪ್ಯಾಂಟ್ ಇತ್ತ ತೋಜಿ ಆತೆ ಹಾಂ ಆತೆ ಬರೋದು ಅವೈತ ಬರಾಗ್ತಿಯ ಅವು ಯಾವ ಒಬ್ಬಕ್ಕ ಶಾರ್ಟ್ ಸರಿ ಅಂತ ಆ್ಯಕ್ಷನ್ ಓಕೆ ಒನ್ ಮೋರ್ ನಾನು ಸ್ವಲ್ಪ ರೆಡಿ ಸ್ಮೋಕ್ ಮಾಡಿ ಸರಿ ಇದ್ರಲ್ಲ ಪ್ರೇಮಲ ಹಾಂ ಅದೇ ಫೇಸ್ ಅಪ್ ಯಾವ ಕಟ್ ಎಂತ ತುಯ್ಯಾರೆ ಹಿಂಗೆಲ್ಲ ಒಂಜಿ ಶಾರ್ಟ್ ಆಂಡ್ ಬಟ್ ಹಿಂಗೆಲ್ಲ ಸ್ಮೋಕ್ ಚೂರು ವರ್ಕೌಟ್ ಒಂದಿಚ್ಚಿ ಸ್ಮೋಕ್ದ ಲೋಪನ ಯಾವದಿಚ್ಚಿ ಅಂಚ ನಲ್ಲ ಚೂರು ಕಣೇರ ಫಂತ ಬತ್ತನ ಬೊಕ್ಕ ತೂಕ ಎಂಚ ಆಪನ್ ಮಾಡಿದೆ ಬಟ್ ಆರ್ಟಿಸ್ಟ್ ಮಾತ್ರ ಒಂಜೇ ಟೇಕಡ್ ಬಚ್ಚಿದ್ದೀರಿ ಫುಲ್ಲು ಎಂಚ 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 ಸೋಕ್ ಬರಡನ್ನ ಈ ಮನ್ಪೋಡು ಅಂದೆ ಅಂದೆ ಅವನಿಗೆ ಇನ್ನೂ ಒತ್ತು ಬರ್ತಿತ್ತು ಅಂದೆ ಇದಿಲ್ಲ ಅಂತ ಓ ಉಪ್ಪಡ ಮಲ್ಲೆ ಆಯ್ತು ಅವು ಬೈಜಿಲ್ಲ ಗೊತ್ತಾಪಿಜಿಲ್ಲ ಗೊತ್ತಾಗ್ಬಿಡಿ ಮಲ್ಲೆ ಸೇತು ಉಪ್ಪಡ ಅಂಚ ತೂಕ ನಮ್ಮ ಕಾಡು ಶೂಟ್ ಮಲ್ಪನ ಎತ್ತು ಅಂಡಲ ಚೂರು ಬಂಗ ನಂಗೆ ಅದೇ ಪಂಡ ಮೂಲು ಬಲಿಪೇರ ಮಾತು ಆಪುಜಿ ನಮಕ್ ಸ್ಪೀಡ್ ಅದು ಪಯರ್ ಆಪುಜಿ ಪಂಡ ಅಲ್ಪ ಕಲ್ಲು ಕುತ್ತಿ ಪೂರ ಉಂಡು ಕೆಮರಾಗೆಲ್ಲ ಬಂಗ ಆರ್ಟಿಸ್ಟ್ನಾಗೆಲ್ಲ ಬಂಗ ಬಟ್ ಒಂಜಿ ದಾದಾಲ ಒಂಜಿ ಮಲ್ಪಗ ಪನ್ಪುನ ಒಂಜಿ ಅಂದಿಟ್ಟು ಎಂಕಲ್ ಟ್ರೈ ಮಲ್ತು ಒಂದುಲ್ಲ ಆತೆ ಒಂದು ಔಟ್ಪುಟ್ ಎಂಚ ಬರ್ಪುಂಡು ಗೊತ್ತಿಚ್ಚಿ ಬಟ್ ಆಯ್ನ ಆತು ಬೆಟರ್ ಕೊರ್ರೆ ಎಂಕಲ್ ಟ್ರೈ ಮಲ್ಪ ಒಂಜಿ ಎಲ್ಲಿ ರೀಲ್ಸ್ ಆತೆ ಒಂಜಿ 30 ಸೆಕೆಂಡ್ದ ರೀಲ್ಸ್ ಬಟ್ ಒಂದಿತ್ತ ಸ್ಟಾರ್ಟ್ ಮಾಡ್ತಾ ಒಂಜಿ 1 ಅವರ್ ಜಾಸ್ತಿ ಆನದ ಶೂಟು 1 ಅವರ್ ನಲ್ಲ ಪೆಂಡಿಂಗ್ ಉಂಟು ನೇತ ಬಾಕಿದ ತೂಕ ಎಂಚ ಆಪನೊಂದು ಎಂಗ್ಲ ಲೋಬನದಾರ ಓ ಐಟೆ ಬರೋದಿಲ್ಲ ಗಾಡಿಡೆ ತೋಚ್ಚಾರ ಅಲ್ಲೇ ಲೋಬನದಾರ ಬತ್ತೀರು ಲೋಬನದಾರ ಬರೋದಿಲ್ಲೇರಿ ಗಾಡಿಡೆ ತೆಗನಾ ಕೇಜ ಹಾಂ ವೈನ್ ಪೊಡಿ ಪೊಡತಿ ಹಾಂ ಪತ ಹತ್ತಾನ ಎಡ್ಡಾನ್ ಮಂಡೆ ಉಂಡು ನಿಕ್ ಇಜ್ಜಿಂದತ್ತು ಮಂಡೆ ಉಂಡು ರೋಲಿಂಗ್ ಬಲ ಆಕ್ಷನ್ ರೆಡಿ ಇಮಿಡಿಯೇಟ್ ಒನ್ ಮಾಡಿ ರೆಡಿ ಪಾಪ ಸ್ಮೋಕ್ ಪೋತು ಎಂಚರಂಡ ಬರಡು ಪಾಡು ಎಕ್ಸ್ಪ್ರೆಷನ್ ಓಕೆ ಒನ್ ಮೋರ್ ಎಡ್ಡೆಂಡು ನನ್ನ ಬರಡು ನಾನು ಚೂರು ಜಾಸ್ತಿ ಪಾಡ್ಮೆ ರೆಡ್ ಕೈಟ್ ಪಾಡು ಚೂರು ಜಾಸ್ತಿ ಪಾದನಿದೆ ರೆಡ್ ಕೈಟ್ ಚೂರು ಮಿತ್ತು ಪೋಂಡಲ್ಲ ಮಲ್ಲೇಜ್ ಚೂರು ಇಡೆ ಮುಟ್ಟ ಬತ್ತಲ್ಲ ಮಲ್ಲೇಜ್ ಒತ್ತಿ ಸ್ಪ್ರೆಡ್ ಅಂತಕ್ಕ ರೆಡಿ ಬರೊಂದು ಪಾಡು ರೆಡಿ ಅಂಜನೆ ಬರಡು ಚೂರು ಪಾಡಿಗೆ ಪೊಡಿ ಪಾಡಿಗೆ ಬರಡು ಅವು ಬರಡು ಅಂತ ಪೊಡಿ ಬರಡು ಹಾಂ ರೆಡಿ ಔಟ್ ಯಾವ ವೆಯ್ಟ್ ಸತಿಕ ನನ್ನ ಸೈಡ್ ಬಲ ಆ ತೊಟ್ಟೆಲ್ಲ ಗೊತ್ತು ಎಸ್ ಬಲ ರೆಡಿ ಓಕೆ ರೆಡಿ 1 2 3 ಆ್ಯಕ್ಷನ್
ಓಕೆನಾ ರೆಡಿ ನಾನು ಸ್ಟಾರ್ಟ್ ಅವು ಅವರ್ಚ ಓ ಓಯ್ಯ ಅವ ಈತ ನಟದಾಯ್ತ ಓಯ್ತ ಅವಲ್ಲ ಬತ್ತನತ ಅವು ಬೋಡ ಅಂಚ ಮಾತ ಡೀಟೇಲ್ ಒಂಜೇ ಪ್ಲೇಸ್ ಉಂಡತ ಎಲ್ಲಿ ರೀಲ್ಸ್ ಅದ ಪಟ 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 ಹೋಗುದು ಅಂದ ನಾನು ಪಲ್ಟಿ ಮಾತಾವಚ್ಚ ಪಲ್ಟೆ ಎಲ್ಲರೂ ಪೂಜ್ಯ ಇಂಚ ರೋಲ ಲಾಗ್ಯರವ್ ಅತ್ತತ್ಯ ಲಾಗಿದವರ ಅಂಡತ್ತ ಅಂಜತ್ತು ಅವು ಲಾಗ್ಯರ ಟೇಕ್ ಆಯ್ತಾ ರೆಡಿ ಸ್ಮೋಕ್ ಪಾಡು ಹೋಯ್ತು ಪಾಡು ಅಂಜನ ಪಾಡು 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 ರೆಡಿ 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 ಪುಕಾರ್ತೆ ಪಾಡು ಕೂಡ ಒಂದು ಸ್ಮಿತ್ ಕೂಡ ಹೈ ಅಪ್ಪಡು ಕೊಡು ರೆಡಿ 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 ರೋಲಿಂಗ್ ಆಕ್ಷನ್ ರೆಡಿ ಇಮಿಡಿಯೇಟ್ ಒನ್ ಮೋರ್ ರೆಡಿ ಚೂರು ಪಾಡು ಪಡಿ ಪಾಡು ಪಾಡು ರಪ್ ಪಾಡು ಇಮಿಡಿಯೇಟ್ ರಪ್ ಪೋಪುಣ್ ಗಾಲಿಗೆ ಪಾಡು ಪಾಡು ಹಾಂ ಅವೇ ಪೋದು ಪಾಡು ರೆಡಿ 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 ರೋಲಿಂಗ್ ಆಕ್ಷನ್ ಇದಾಗುತ್ತಣ್ಣ ಮಾತು ಕೊಡ್ತೀನಿ ಮತ್ತು ಹಾಗೆಲ್ಲ ಮತ್ತೆ ಕೈ ದಿಯೋಚು ಮಸ್ತ್ ಕಂಚನ ಅವಲಂತು ತಿರ್ತೇನೆ ನೆಲಟ್ಟು ಮೂಲೆ ನೆಲಟೆ ಪೋ ಮೂಲೆ ನೆಲಟೆ ತಿರ್ತದೆ ಪೋ ಹಾಂ ಮೂಲೆ ಪೋ ಎಸ್ ಅಂಚು ಪಾಡು ರೆಡಿ ಉಂಟು ಬಾರ್ಪಣು ರೆಡಿ ಸೆಂಕ್ ರೆಡಿ ರೋಲಿಂಗ್ ಆಕ್ಷನ್ ಒಡ್ಡೆಯಾ ರೆಡಿ ಅಜ್ಜಡ ಆಗ್ತೀನಿ ರೆಡಿ ಒಂದೇ ಸೈಡ್ ಜಾಸ್ತಿ ಅವನು ರೆಡಿ ಸೂಪ್ ಹತ್ತಿನೇ ಅಂಜನಂಪು ಕೋಪುಂಡು ಅಂಚ ಅವಲೆ ಕೊರೊಂದು ಚೂರು ಯಾವ ರೆಡಿ ರೆಡಿ ರೋಲಿಂಗ್ ಆಕ್ಷನ್ ಯಾವ ಆಕ್ಷನ್ ఓడనే వంతలే కానుండు రెడీ న్యాచురల్ అది ఇంచ తూల కొంచెం తరైన బోర్డు ఉంది ఆడవు ఇంచ ಮೂರು ತುಲ ಪೂರ ಅಂಜ ಸೈಡ್ ತೋಚು ಅಂಚಲ ತುಲ ರೆಡಿ ಬಚ್ಚದಪ್ಪು ಫುಲ್ ರೆಡಿ ಸ್ಮೋಕ್ ಬರೋದು ರೆಡಿ ಬೇಡ ಅಂಚನ ನೈಸ್ ಹಾಂ ಯಾವ ರೆಡಿ ರೋಲಿಂಗ್ ಆಕ್ಷನ್ ಸ್ಮೋಕ್ ಕೊರ್ಬಣ ಫುಲ್ ಕೊರ ಅಲ್ಪ ದಿಂಚಿದಲ್ಲ ರೆಡಿ ಪಾಡು ನಲ್ಲ ಬಿಡು ಯಾವ ಅಲ್ಪದ ಬಿಡನಪ್ಪು ಹಾಂ ಮಿತ್ತೋಡು ಅಲ್ಪ ಪಂಜಿ ಬೋಪುಂಡ ಮಿತ್ ರಾವಂದು ಹೋಗ್ತೀನಿ ಪಂಜಿ ತಿರ್ತಿರ್ದಲ್ಲ ಚತುಲ ಓಕೆ ಅಂಚ ತೂವೊಂದು ಪುನಗ ಸಡನ್ ಓಲ ಅಂಚೂಲ ರಾಪಕ್ಕ ಇಡಂಚ ತೂವೊಂದು ಬತ್ತ ಸಡನ್ ಆಪೋಸಿಟ್ ಯಾವ
ರೆಡಿ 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 ರೋಲಿಂಗ್ ಆ್ಯಕ್ಷನ್. ಓಕೆ ಇಂಕಲ್ ಒಂಜಿ ಮೂಜಿನ ಲೈನ್ ಶಾರ್ಟ್ಸ್ ಆಂಡ್ ಆಲ್ಮೋಸ್ಟ್ ಫಿನಿಶಿಂಗ್ ಇಡಲತ್ತೆ. ಫೈನಲ್ ಶಾರ್ಟ್ಸ್ ಮದ್ದೆಪ್ಪೆರಂಡು ಕೆಲವು ಒಂದು ದಾದ ಕಾನ್ಸೆಪ್ಟ್ ಬಂದ ನಿಕ್ಲ ವೀಡಿಯೋ ಎಡೆ ತೂಡು ವೀಡಿಯೋ ಬರ್ಪುಡಲ್ಲ ಗೊತ್ತಿಚ್ಚಿ ಬಟ್ ಬರ್ಪುಂಡು ಎಡ್ಡೆ ಬರ್ಪುಂಡು ಎಂಕಲ್ಲ ಒಂಜಿ ಹೋಪ್ ಉಂಡು ಅಂಚ. ನೆತ್ತ ಪಿರವು ಇತ್ತೆ ಬೇನಿಯರ್ ಎಂಕ್ಲೆ ಮಸ್ತ್ ಜನ ಒಲ್ಲೆರು, ಪ್ರತೀಕ್ ಉಲ್ಲೆರು ತುಂಬೆದ ಅಂಚನೆ ಒಟ್ಟಿಗೆ ಧನು ಕೊಡ್ಡೆ ಎಂಗಲ ಭಾರಿ ಒಂಜಿ ಸ್ಮೋಕ್ ಬಾಡೊಂದು ಭಾರಿ ಹೆಲ್ಪ್ ಮಾಡ್ತಂದುಲ್ಲೆರು. ಅಂಚನೆ ನಮ್ಮ ಆರ್ಟಿಸ್ಟ್ ಅವಳು ಬಚ್ಚುನು ಬಂದು ಪನೊಂದುಲ್ಲೆರು ಅಂಚ ಬಲ್ತು ಬಲ್ತು ಸಾಕಾಣಿಕೆ ಆಗಿ ಎಂಚಿನ ಬೊಡಿಪಾದಿ ಅಂಚನೆ ಶೂಟ್ ಬಂಡ ಅಂಚನೆ ನಾ ಬೊಡಿಪಾದೀಜಿನ ಆಪುಜಿ ನಮಕ್ ಶಾರ್ಟ್ಸ್ ದಿ ಕೊಡಾತೆ ಏತ್ ಬೆಟ್ರ್ ಆಪುನ ಆತ ಬೆಟ್ರ್ ಅಂತ ಸಿನಿಮ್ಯಾಟಿಕ್ ಶಾರ್ಟ್ಸ್ ದೆಪ್ಪುಗ ಪಂಡದೊಂಜಿ ಟ್ರೈ ಆತೆ ಎಂಚ ಬರ್ಪುಣ ಗೊತ್ತು ಜೌಟ್ ಪುಟ್ಟು ಬಟ್ ಬೆಟರ್ ಕೊರ್ಕಾಂದು. ಓಕೆ ನಾನು ಅಂಜಿ 2-3 ಶಾರ್ಟ್ಸ್ ದೆಪ್ಪೆರಂಡು ತುಕ ಫಸ್ಟ್ ಫುಲ್ ಹೈಟ್ ಅದು ಮರಕ್ಕೆ ಅಲ್ಲಿ ಮರ ಮಾತ್ರ ಕ್ರಾಸ್ ಉಂಟು. ಡ್ರೋನ್ ಶಾಟ್ ರೆಡಿ ಆಗುന്നുണ്ട്. ದೊಂಟಿಡ್ ಗೋಪುರ ಕಟ್ಟದು ಮಲ್ದೊಂದುಲ್ಲ ಎಂಚ ತಿಕ್ಕೊಂಡು ಗೊತ್ತಿಜ್ಜಿ ತೂಕ. ಬೇತ ಬಲ್ಲಿ ಸಫರ ಸಫರ ಅಂತ ಯಾವ್ದು ಹಂಚೋಳಿ ತಂಪೇರೆ ಈಗ ಕಟ್ ಮಾಡೋದು. ಅತ್ರ ಕಟ್ ಅನ್ಬೋಡು ಅಲ್ಲಿ ನಿಲ್ತಾನ ಪಡ್ಲದ ಏನು ಮಾಡೊಂದು ಸ್ವಲ್ಪ ಜನ ಚೂರು ಬಲ್ಲಿ ಮಾತ್ರ ಇದೆಲ್ಲ ಬರ್ತಾನೆ ತೂಕ ಅನ್ಪ ಚೆನ್ನಾಗಿ ಮರ್ಚಿ ಏನಂದು ಕಟ್ಟಂಪು ഞാൻ ഈ തുളാങ്കാപ്പണി നിൽക്കാണ്ട് ಅಂದ್ಯ ಯಾಣಕ್ಕೆ ಸತ್ಯ ಒಂದು 2 ಗಂಟೆ ಶೂಟ್ ಅಂತ ಪೋಪ ಲೆಕ್ಕ ಆಡಿ. ಓಕೆ ಫೈನಲಿ ಎಂಕಲ್ನ ಶೂಟು ಮುಗಿಂಡು ಒಂಜಿ ಔಟ್ಪುಟ್ ಎಡ್ಡೆ ಬರು ಪನ್ಪುನ ಅಂಚೆ ಆಲೋಚನೆ ಇಲ್ಲ. ಎಂಕಲ್ ಆರ್ಟಿಸ್ಟ್ ಮಾತ್ರ ಫುಲ್ಲು ಬಚ್ಚಿದು ಕಂಗಾಲ ಆದು ಪೋತಿರು ನೆತ್ತೆರಡು ಮುರ್ಕುದಿರು.
ಅವಾಗ ಒಂದೊಂಜಿ ಎಲ್ಲಿಯ ಕಾನ್ಸೆಪ್ಟ್ ಬೇಸ್ ಮಂದಿ ಮಲ್ಲದಲ್ಲ ಒಂದು ಹತ್ತು ಬಟ್ ಎಂಕಲ್ ಒಂಜಿ ವರ್ಕ್ ಒಂಜಿ ಕಲ್ಪೆರೆ ಬೋಡದು ಬೊಕ್ಕ ತೋಜಾರ ಬೋಡದು ಒಂಜಿ ಮಲ್ತಿನ ಅಂಚೆ ಒಂಜಿ ಎಲ್ಲಿಯ ಪ್ರಯತ್ನ ತೂಲೆ ನೆತ್ತ ಔಟ್ಪುಟ್ಲ ತೂಲೆ ಅಂಚನೆ ವ್ಲಾಗುಲ್ನ ತೂಲೆ ಮಾತ್ರೆಗಳ ಸಪೋರ್ಟ್ ಮಲ್ಪಲೆ ನೊಲಾದ ವೀಡಿಯೋಸ್ ಇಂಚನೆ ಎಂಕಲ ಚಾನಲ್ bkcreation ಚಾನಲ್ ಬರೊಂದುಪ್ಪುಂಡು ಎಂಕಲ ಸಪೋರ್ಟ್ ಯಾಪಲ ಇಂಚನೆ ಉಪ್ಪಡು ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಆತನಟ್ಟ ಟೇಕ್ ಕೇರ್ ಬೈ ಬೈ ಸಿ ಯು